ಸಾಂಬಾರ್ ತೋಡಿ ಬಾಕಿ ಉಂಟು. ಅಮ್ಮನ ಸ್ಪೆಷಲ್ ಬಿಸಿ ಬಿಸಿ ಬೀನ್ಸ್ ಕಜಿಪು ಸವಿಯಲು ಸಿದ್ಧ. ಇಂದುರ ಗಾಲಿಚ್ಚಿ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತೆಲ್ಲ ನಾನು ಶಾರ್ಲೆ ಇಂಕ್ಲ ಗ್ರೋಸರಿ ಅಂಗಡಿ ಇಡುಲ್ಲ ಯಾನೀನಿ ಇತ್ತೆ ಗಂಟೆ 1 ಗಂಟೆ ಒಂದು ಬರ್ತಂಡು ಫುಲ್ ಬೇಲೆ ಇತ್ತು ಅಂತ ಗೊತ್ತಿಲ್ಲ. ಕ್ಯಾಬೇಜ್ ಅದ ಚೋಲಿ ಪೂರ ಏನು ಒತ್ತರ ಮಂತ ದೀಡ್ಗ ವೆಜಿಟೇಬಲ್ಸ್ ಪೂರ ಬತ್ತಿತ್ತಂಡು. ನೀರುಳ್ಳಿ ಕೋಡೆ ಬಾಡ್ದೆ, ಟೊಮೆಟೊ, ಬೆಂಡೆಕಾಯಿ, ಕ್ಯಾಬೇಜ, ಕೊತ್ತಂಬರಿ ಸೊಪ್ಪು ಪೂರ ಇತ್ತಂಡು. ಪಪ್ಪ ಇನ್ನಿಲ್ಲ ಹೆಜ್ಜೇರು ಕೊಡ ಕುಡ್ಲ ಪೋತಿತ್ತೇರು. ಇನಿ ದೇವಸ್ಥಾನ ಪೋತೇರು. ಇತ್ತೆ ಬರಿಯರಾಂಡು ನಂದಾವರ ದೇವಸ್ಥಾನಗ ಪೊಪ್ಪಲ ಅಮ್ಮಲ ಪೋತೇರು. ಸತ್ಯನಾರಾಯಣ ಪೂಜೆ ಉಂಡತಿ ತಿಂಗಳು ಗುಂಜಿ ಅಂಚ ಪೋತೇರು. ಇತ್ತೆ ಬರಿಯರಾಂಡು ಕುಲು ಒಂದೆ ಮತ್ತೆ ಬತ್ತ ಇಲ್ಲಡಿ ಪಪ್ಪ ಬರ್ತೇರು ಅಂಗಡಿಗೆ. ಜ್ಯೂಸ್ ಓಪನ್ ಮಾಡ್ತಿತ್ತು ಅವು ಕೊನೆ ನಾಲ್ಕು ವಾಪಸ್ ಕೊರ ಜ್ಯೂಸ್ ಈತೆ ಇತ್ತು ನನಗೆ ಇನ್ನೊಂದು ಜ್ಯೂಸ್ ದಾಯ್ತ ಗೊತ್ತುಂಡೆ ಈತೆ ಇಪ್ಪು ಇಟ್ಟಂದೆ ಯಾನೆ ಕಡೆ ಅಂಗಡಿ ಪಪ್ಪೆ ಜಾಣತೆ ಈತು ಜ್ಯೂಸ್ ಇತ್ತು ಯಾನು ಪಪ್ಪನೇನು ಓಪನ್ ಮಾಡ್ತಾ ಇತ್ತನೆ ನಡದು ಓಪನ್ ಅಂತದ್ದು ಪರಿಯೆ ಅವು ಅವು ಬಾಟಲ್ ಸೀಲು ಕ್ಲೋಸ್ ಇತ್ತಂಡು ನೆಟ್ ಈತೆ ಜ್ಯೂಸ್ ಇತ್ತನೆ ಐನು ಪಪ್ಪ ಕೊಡೆ ಕೊರ್ದಿತ್ತೇರಿಗೆ ಮಿಸ್ ಆದ ವಾಪಸ್ ಕಸ್ಟಮರ್ ಕೊಣತ್ತು ಕೊರಿಯರು ಐನು ಪಪ್ಪ ಸೈಡ್ ದಿದ್ದಿತ್ತೇರು ಅಕ್ಲೆ ಬನ್ನಾಗ ತೋಜಾರೆ ಅಂದು ಯಾನ ಐನು ಬೈ ಮಿಸ್ ಆದ ಸೀಲ್ ಓಪನ್ ಅಂತದ್ದು ಪರಿಯೆ ಯಾನಿಗೆ ಇರ್ತಾನೆ ಪಪ್ಪ ಪರ್ತೇನೆ ಚೂರು ಅಂಚ ದೀತನೆ ಅಂದು ಯಾನ ಪರಿಯೆ ಓಪನ್ ಅಂತದ್ದು ಹೆಂಗೆ ಗೊತ್ತಿಜ ಅನ್ನೋದು ಸೀಲು ಯಾನ್ ತೂತಿಜಿ ಅದೇ ಸತ್ಯನಾರಾಯಣ ಪೂಜೆದ ಪ್ರಸಾದ. ಕಿರಂಜಿ ಶಪದಾಕ್ಷ ಬರ್ಕೊಳಕ ವೆಡ್ಡೆ ಹಾಕೊಂಡು ಅಮ್ಮ ಅಪ್ಪ ಸತ್ಯನಾರಾಯಣ ಪೂಜೆದ ಪ್ರಸಾದನ ತೋಡಿ ಬೊಕ ಪೂಜೆಗಳ ಪೋಡಿ ಒಂಜಿ ಕತೆ ಕೇಂದ್ರ ಸತ್ಯನಾರಾಯಣ ಪೂಜೆಡ್ ಪನ್ಪೇರು ಕತೆ ಪ್ರಸಾದ ದೆತೊನಂದ ಇತ್ತು ನಿರ್ಧಾರ ದಾಯ್ತ ಮಾತ ಆತಂಡು. ಸಾಂಬಾರ್ ತೋಡಿ ಬಾಕಿ ಉಂಟು. ಪೊಡಿ ಮಾಡು ನಿಜ್ಜಿ ಬೇತಿಜ್ಜ ಪೊಡಿ ಎಂಕ ಮಾರ್ತೇನೆ ಸಾಂಬಾರು ದೊಡ್ಡಿ ಮೂಳು ಪೊಡಿ ಎತ್ತುಂಡು ಎಂದು ಸಾಂಬಾರ್ ಪೌಡ್ರು ಚಿಯಾರ್ ಬಿದಕ್ಲನ ಈ ತೆಡ್ಡ ಅಂತನ ಬೀನ್ಸ್ ರೆಡ್ ಟೈಪ್ ಉಂಡು ಒಂಜಿಂದು ಒಂದು ಇಂಚಿನ ಪಿರೊಂಜಿ ಒಂದು ಡಾರ್ಕ್ ಕಲರ್ದ ಒಂದು ಎಡ್ಡೆ ಡಾರ್ಕ್ದ ಐಕೊಂತೆ ಕಾಸ್ಟ್ಲಿ ಒಂದೊಂತೆ ಕಮ್ಮಿ ನೆಕ್ಕು 100 ರೂಪಾಯಿ ಗೊತ್ತು ನೀರು ಬೀನ್ಸ್ಗೆ 100 ರೂಪಾಯಿ ಕಿಲಕ್ಕ ಒಂದೇ ರೂಪಾಯಿ ಕೊಣತೀನಿ ಅಂಗಡಿ ಇಜ್ಜಿ ಎಪ್ಪಣ ಅಮ್ಮನ ಕುಕ್ಕಿಂಗ್ ಅವನುಂಡು ಮೂರಡಮ್ಮ ನೀರುಳ್ಳಿ ಮೀನಿ ತುಂಡು ಕೂಡ ಬೇಯಿಸಿದ ಬೇಯಿನ ಎತ್ತಿನ ಮುರಿದಿಂದ ಅದಕ್ಕೆ ಎತ್ತಿದಾಕ್ಲೆ ಅಕ್ಲೆ ಕೊನೆಯೇನ ಈ ಮೀನಿಗೆ ಕೊಡೋದು ಕೊರನೇನ ಅಕ್ಲತ್ ರಿಕ್ಷಾ ಬರ್ತೇನೆ ರಿಕ್ಷಾ ಪಾಡ್ದು 21 ಇಲ್ಲ ಇರುವಾಗಿತ್ತಿಲ್ಲ ಅಮ್ಮನ ಸ್ಪೆಷಲ್ ಬೀನ್ಸ್ ರೆಡಿ ಅವನುಂಡು ಕಡೆದಿರ್ತದೆ ಪೊಡಿ ಆಡ್ದದೆ ಗಂಟೆ ಮುಂಜಾನೆ ಒಂದು ಹೊತ್ತುಂಡು ತುಲೆ ಎತ್ತು ಪ್ರೊಫೆಷ್ನಲ್ ಅದು 3 ಲೇರು ಬೀನ್ಸಿನೊಂದು ಬೀನ್ಸ್ ಮುರ್ದಾಂಡು ಬೀನ್ಸ್ ಹಾಕ ಕ್ಯಾರೆಟ್ 3 ಲೇರು ಕ್ಯಾರೆಟ್ ಚೋಳಿ ತಿಪ್ಪಡು ಫಸ್ಟ್ ಅದಮ್ಮ ಯಾನು ಮುನ್ನದಾಯ್ತಮ್ಮ ಇದು ಪೊಡಿ ಹಾಕೊಂಡ ಪಕ್ಕ ಹಾಕುದು ಯಾನ ಪಕ್ಕ ಮುರ್ಬೆ ನಾಲ್ ಮಲ್ಲ ಮಲ್ಲ ಕೇಪುಲ ಕೊಣ ರಂಜಿತು ಪೂರ ಉಪಯೋಗ ಅಂಡ ಆ ಮಲ್ಲ ಮಲ್ಲ ಎಂಜುದು ಕೊಂಚಿದು ಪೊಕ್ಕಡೆ ತಾಳ್ದೋಗ್ಬಿಡದೇನು ಎಂಕ್ಲ ಗೊತ್ತುಜ್ಜಿ ನಿಕ್ಲೆಗೆ ಎಕ್ಸ್ಪ್ಲೈನ್ ಮಂತೊಂದು ಯಾನ ಕಲ್ತೊಂದುಲ್ಲೆ ಟೊಮ್ಯಾಟೊ ನೀರುಳ್ಳಿ ಕಾಯಿ ಮುಂಚಿ 3 ಲೇರು ಬೀನ್ಸಿನ ದೆಕ್ಕದು ಕ್ಯಾರೆಟಿನ ಬೀನ್ಸ್ ಕ್ಯಾರೆಟ್ನ ಪೂರ 3 ನೋಡತ್ತೆ ದೆಕ್ಕದು ನೀರು ಪಾಡ್ದು ಪಾಡ್ನೈತೆ ಬೇಯ್ಯರೆ ಬರ್ದಿನೈತೆ ಅಮ್ಮ ಜೊತೆ ಕೊದಿಯೊಂದುಂಡು ಕೊದಿನಾಗ ಉಪ್ಪು ಬಾಡಿರಮ್ಮ ಬುಕ್ಕ ನೀರು ಆಜಿ ಉಕ್ಕ ಬುಕ್ಕದೈತೆ ಬೇಯ್ತಾ ಏಕದೈತೆ ಅಂತಾರೆ ಪುಡಿ ಬುಕ್ಕ ಬುಕ್ಕ ಕೊತ್ತಂಬರಿ ಸೊಪ್ಪು ಬುಕ್ಕ ಬುಕ್ಕ ಒಗ್ಗರಣೆ ಉಂಟು ಒಗ್ಗರಣೆ ಮಾಡೋದು ಅಂಡ ಸಾಂಬಾರ್ ತುಡಿ ಪಾಡಿರು ನಾನು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಗ್ಗರಣೆ ಪಾಡುವರಮ್ಮ ಮುರ್ಚ ಒಗ್ಗರಣೆ ಎಡ್ಡೆ ಹಾಕೊಂಡು ಒಂದು ಒಗ್ಗರಣೆ ಹಾಂ ಅದೇ ಒಗ್ಗರಣೆ ಪಾಡು ಜೀರಿಗೆ ಅಮ್ಮ ಕೊತ್ತಂಬರಿ ಸೊಪ್ಪು 3 ಲೇರು ಹಾಂ
ಕೊತ್ತಂಬರಿ ಸೊಪ್ಪು ಮುರೊಂದುಲ್ಲೇರು ನನ್ನ ಸಾಂಬಾರು ದುಡಿ ಪಾಡ್ತೇರು ನನ್ನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ತಾರೈ ಪಾಂಡ ರೆಡಿ ಇಂಚಿನಪ್ಪು ಬುಕ್ಕ ಕಾಕಾಡ ಓ ಈತುದ್ದಾಗ ಇದು ಈ ಕೆಂಪುದ ಈತುದ್ದಾಗ ಈ ಪೂ ಇದು ಅದು ಗೊತ್ತಿಲ್ಲ ₹100 ಈತ ಇಂದುಲ ಬುಕ್ಕಂದ ನೆತ್ತ ಡಬ್ಬಲ್ ಉಂಡು ಬುಕ್ಕ ಕಾಕಡ ಈತುದ್ದದ ಕಾಕಡ ನೆನೆತ ಓಲ್ದಿರೋಡು ಇದ್ರ ಪಾಡ್ದು ಬುಕ್ಕ ವೇಸ್ಟ್ ಆಗ್ತದೆ ತುಳಸಿನ ಮಾಡಿ ತುಳಸಿ ಮುಚ್ಚಿದೆ ತುಳಸಿ ಕೇಪುಲನೆ ಕೆಂಪುಲೆ ಮೂಲ್ದಿಪ್ಪೆ ಜೈಲಿನ ತುಳಸಿ ಬರ್ತದೆ ఉందా కొంచెం కంప్లైంట్ కొంచెం పాడు కతే తికల్తే ಅಮ್ಮನ ಸ್ಪೆಷಲ್ ಬಿಸಿ ಬಿಸಿ ಬೀನ್ಸ್ ಕಜಿಪು ಸವಿಯಲು ಸಿದ್ಧ ನಾನೇನು ವನಸ್ ಮಂತದ್ದು ಅಂಗಡಿಗೆ ಪಿದಣ್ಣೆ ಪುಪ್ಪನ ವನಸ್ ಕಡಪುಡತೆ ಅಂಚ ಉಣ್ಕನಮ್ಮ ಯಾನಿತ್ತೆ ಅಂಗಡಿಗೆ ಬತ್ತೆ ವನಸ್ ಮಂತದ್ದು ಅಮ್ಮ ನನ್ನ ಬರೋಡತೆ ಬತ್ತೀರವೆ ಅಮ್ಮ ಪನ್ನಗಣಿ ಬತ್ತೀರಿ ಅಮ್ಮಂದು ಪನ್ನಗಣಿ ಬತ್ತಾರಿ ಇದು ಅಂದೆ ಬಚ್ಚಿರ ಬತ್ತೀವಿ ಪೂರ ಸೆಟ್ ಮಂತದಿದೆ ಫುಲ್ ಒಟ್ಟಿಗಿತ್ತಿಂಡೆ ಒಂಜಿ ಕವಲೇಡಿ ಏತು ನಿಕ್ಲೆ ಗೊತ್ತುಂಡ ಕಮೆಂಟ್ ಮಂತದ್ದು ಪನ್ಲೆ ಒಂಜಿ ಕವಲೇಡಿ ಏತೀರೆ ಅಂದೆ ಒಂಜಿ ಸೂಡಿಡಿ ಏತುಂದು ಕವಲೆ ಅಂದು ಗೊತ್ತುಂಡ ಒಂಜಿ ಕವಲೇಡಿ ಏತು ಬಚ್ಚಿರಮ್ಮ ಇದು ಯಾನಿದು ಇಡ್ನೆ ಏತು ಮಾದಿರ ಮಲ್ಲ ಬಚ್ಚುರಿಂದು 15 ಬಂಡೆರ ಕೋಡೆಲ 15 ಒಂಜಿ ಕವಲೇಡು ಗೊತ್ತು ಜೊತೆಗೆ ಒಂದು ಯಾನ್ ದೀಡ್ನೆ ಲೆಕ್ಕ ಅಂತದ್ದು ಒಟ್ಟಿಗೆ ಇತ್ತನ ಒಂದು ಒಂಜಿ ಕವಲೇಡು ಇರುವ ಇರೆ ಒಂಜಿ ಸೂಡಿಡು 4 ಕವಲೆ ಅಂದ್ರೆ ಯಾನಿತ್ತೆ ಎಂಕಲ್ನ ದುಂಬಿತ್ತನೆ ಇಲ್ಲಡೆ ಬತ್ತ ಎಲ್ಲಿ ಎಪ್ಪುನ ಕಡೆ ಇಲ್ಲಿ ದಯ ಗೊತ್ತು ನೀ ಬಟ್ಟಿ ಬೋಡಿತ್ತನೆ ಎಂಕಲ್ ಈಗ ರೆಂಟ್ ಕೊಡ್ತೇನೆ ಅಂದ್ರೆ ಮಕ್ಳಿಗೆ ಹಿಂದಿ ದಕ್ಲಿಗೆ ಸೆಂಟ್ರಿಂಗ್ ಕೆಲಸ ದಕ್ಲಿಗೆ ಪುರಿಂಕ್ಲು ಗೊಬ್ಬೊಂದಿತ್ತ ಸವಿ ಸವಿ ನೆನಪು ಸ್ಟಿಕ್ಕರ್ ಯಾನು ಎಲ್ಲಿ ಅಪ್ಪನ ಗಂಟಾದನೆ ಗಣಪತಿ ದೇವರ ನಾವೇ ಮುಳಿತೆ ತಾರೈ ಪೆಜ್ಜರು ನನ್ನ ಚಾನೆ ಬಟ್ಟಿ ಬರ್ತಂದು ಬರ್ತೇನೆ ಚಿಕ್ಕ ಬಲಿ ತಾರೈ ಉಂಡಿಗೆ ತಾರೈ ಪುಣೆ ದಕ್ಕುಣೆ ಪುಣೆ ದಕ್ಕುಣೆ ದೂರ ಗಾಲಿಚ್ಚಿ ನೋ ಸ್ಟ್ರೆಸ್ ನಥಿಂಗ್ ಒಂದು ಒಯ್ತದ ಈ ಪಾಲನೆಗೆ ಹಿಂದೆ ಏತ್ ಬೆಂಡ್ ಹಾಪುಣು ತುಲೆ ನೆಲ್ಲ ಮುಟ್ಟೆಲ್ಲ ಬೆಂಡ್ ಹಾಪುಣು ರಬ್ಬರ್ಲಾಕ ಫುಲ್ ಬೆಂಡ್ ಹಾಪುಂಡು ಒಂದು ಒಯ್ತ ದೈ ಗೊತ್ತುಂಡೆ ಕೇನೆದ ದೈ ಎಲ್ಲ ಅಂಜಿಡು ಒಕ್ಕುಗ ಅವಳುಂಡು ಮುಳ್ಳುಂಡು ನೆತ್ತಾಡಿಟ್ಟು ಕೇನೆ ಎಪ್ಪುಂಡು ತಾರೈ ಪಾಡ್ದಾನು ಮೂಲೆ ಉಂಡು ಅಂಗಡಿದ ಬಿದೈ ಉಂಡು ಏನು ಕೊನೆಯರ ಉದಾಸೀನ ಅಪ್ಪುಂಡು ಇಲ್ಲಾಡೆ ಎಲ್ಲ ಮೀನು ಕೊನಕ್ಕ ಮೂಲೆ ಇಪ್ಪಾಡು ಗೋಣಿಗೆ ಜಿಂಜದು ಬರಿಟ್ಟು ದೀದು ಉಡುಪೆ ಎಲ್ಲ ಕೊನಪ್ಪ ಇಲ್ಲಾಡೆ ಅಂಚ ಬುಕ್ಕದೈತ ಅಂದು ಪನ್ನೆಂಡ ಏನ ಡ್ರೆಸ್ಸದ ಅಂಗಡಿಂದೆ ಇದು ಕೋಡೆ ಒಯ್ತು ಪಾಡ್ತೇನೆ ಮಡಿತು ದೀರುಡತ್ತೆ ಇತ್ತೆ ಮಡಿತು ಪೂಜೆಯನ್ನು ಇಲ್ಲಾಡೆ ಪೋದು ಮೀದು ಚಾಪರ್ದು ಫ್ರೆಶ್ ಆದ ಬರ್ತದೆ ಬುಕ್ಕ ಮಡಿತಿಪ್ಪುಣೆ ಬುಕ್ಕ ದೀಪಾಲ ದೀರುಡತ್ತೆ ನನ್ನ ಈ ವ್ಲಾಗ್ನ ಇಡಿಗೆ ಎಂಡ್ ಮಾಡ್ಬೆ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಯ್ತು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್